guys, welcome back to my YouTube channel. Buka maate en cholare tulete garodigi pidardu already late aatinde avlu ennirde late aatinde tarake meedu battada avlu drive manpunagana ande anchadi itte pidadiya nanette alpatikwa garodide so tule guys garodige ettada oh inside jana leru name anta already start aatinde ite namitte bondalla oh damige daatodu naduute bondalla ले गाइस ते उले इंच पोपने तू ओडो उले फुल जंगली पण तुले गाइस गारोडी घेतले ते तुला तो देवर दर्शन आवडते त्यांचे उलाई बघून घेतले मला पोईला आणि तू लोकल पो बिता देखो ना गैरेज शुरू जर्नी सनी लियोन हाँ शुरू आंटी बाजा तो पड़ा तुले पूरी बात मंची बाजा ला पड़ा है पूरी बात रहे अल्प कई मुगिदु पूरा बत्ता बहुत रश है अपन इरोर पाइदो निम गैरेज बेकला ರೆಂಟಲ್ ಹೋಗ್ತಿದೆ ತುಂಬಿ ಅದಾಕಂತೂ ಅಂತ ಮಗನಿಗೆ ಇಚ್ಛಾದ ಇಂತೇನೆಯಾ ಎಡ್ ಫಿಕ್ಸ್ಡ್ 300 ರೂಪಾಯಿ ಹಾ ಬರಲೇ 500 8 ರೂಪಾಯಿಗೆ ಜಾಸ್ತಿ ಏನು ಮೆಂಗೊತ್ತಿ ಬಾಕಿ ಸ್ವಲ್ಪ ಒಂದು ಓಕೆ ಕಲರ್ ಇಜ್ಜೆ ಕಲರ್ಗೆ 300 ರೂಪಾಯಿ ಅಣ್ಣ ಕಲರ್ ಇಜ್ಜಾಯ್ತು ಒಂದೇನೆ ಬ್ಯಾಗ್ ದೊಂಜಿ ಮಾತ ಫೈಲ್ ದಿಯರ ನಮ್ಮ ಪೋಂದಿಲ್ಲ ಅರ್ನ ಪಿರ ನಮ್ಮ ಪೋಪು ಅರ್ತೆ ಓಲು ಬಾಜನ ಪಿರ ಐಕ ನೂ ತೆಲ್ಪಾನೆ ಜಾಸ್ತಿ ಹಣ್ಣು ಮತ್ತೆ ಬರ್ತೀರಿ ಬಿಡ್ತೀವಿ ಜಡದೆ ಇದು ಇರ್ತ ಅವೆಲ್ಲ ತುಲೆ ಸಂತೆ ತುಲೆ ತಿಬ್ಬರ್ಲಿ ಕಡೆ ಮೂಲ ಜಾಸ್ತಿ ಉಂಡು ಈ ವರ್ಷದ ಯಾಕ ಸಂತೆ ಜಾಸ್ತಿ ಉಂಡು ಬ್ಯಾಗ್ ಹಿಡಿತು ಪೂರ ಉಂಡು ಅಕ್ಕ ಪೂರ ತೆತ್ತು ಪಾಡೊಂದಿಲ್ಲ ಅಲ್ಲ ಬ್ಯಾಗ್ ಹಿಡಿಂಜ ಇದೆ 2 ಜನಲ ಅಂದು ಸರಿ ತೋಜು ನೆಟ್ಟು ತೋಜು ಅಕ್ಕನಿಕ್ಕ ಇಲ್ಲೊಂದು ಬ್ಯಾಗ್ ಹಿಡಿತು ಪೂರ ಉಂಡು ತುಲೆ ಸಣ್ಣ ಹಂಚಮನ್ ಕೊಡ್ಚಿ ಇಲ್ಲೊಂದು ಬ್ಯಾಗ್ ತಂದು ಸಣ್ಣೋಡ ಬತ್ತೇನೆ ಸಣ್ಣ ನಿಕ್ಕ ಕೊರಿಯದ ಏರು ಈ ಒಂದು ಐಡಿಯಾ ಮಾಡ್ಬೋದು ಅಷ್ಟು ಈ ಅಲ್ಲದ ಅಲ್ಲಕ್ಕೆ ಏನಪ್ಪ ಎತ್ಕೊಡ್ 10 ಹಣ್ಣು ಎತ್ಕೊಡ್ಬೇಡ ಯಾಕಣ ಮೂಲ 10 ಜನಲ್ಲ ಫೋನ್ ಪೇ ಆಯ್ಚಿ ನೆಟ್ವರ್ಕ್ ಸಣ್ಣಗು ಸಣ್ಣಗು ಅಷ್ಟು ಬಲ ಮೂಳ್ತು ಎಲ್ಲ ಸಣ್ಣ ಎಡ್ಡೇನದಪ್ಪ ಜಿಗಿ ಜಿಗಿ ಆಡ್ಬಿಡ್ಚಿ
ಇಜ್ಜನ್ನ ತುಲ ಬೇತನ ಮಟ್ಟ ಅಲ್ಲೇ ಮಸ್ತ್ ಕೆಬಿತ ತುಪ್ಪಣ ಒಂಜಿ ಬೇಲೆ ಆಂಡಿ ಇಂತನೇ ಅವಳು ಬಂತು ಹೆಂಗ ಬರ್ಚಿ ಏರ್ತದನ್ನ ನೆಕ್ಸ್ಟ್ ಪೋಯಿ ನೆಕ್ಸ್ಟ್ ತರದು ರಾಧಯ ಇತ್ತ ಬರ್ಚಿ ಹಂಚಿ ಪೋಯ್ ಹೆಂಗ ಬೋ ಪಾಪ ಸಣ್ಣನ ನೋಡಕ್ಕಾಗ್ತಿಲ್ಲ ತಡೆಯಕ್ಕಾಗ್ತಿಲ್ಲ ಸಣ್ಣ ನಿರಂದಲ ಫಲ ಮನಸ್ಸು ರಕ್ಕ ಪೂರ ತೆಪ್ಪರ ಬಲ್ಲಿ ಡ್ರೆಸ್ ತೆಪ್ಪರ್ನ ಬಲ್ಲಿ ಡ್ರೆಸ್ ಪೂರ ಆನ್ಲೈನ್ ಇಟ್ಟೆ ತುಲೆ ಗಾಯ್ಸ್ ಮುಲ್ತುರ್ದು ಕೊರತು ಓದಿಲ್ಲ ಅವರೇ ತಿಕ್ಕೊಂದಿಜ್ಜಿ ರಿಯಲ್ಮಿಗೆ ತುಕಿತ್ತೆ ಉಂಡು ಬನ್ನೆ रियलमी ओए विजय विजय कवर बता दो एक बार विजय कवर बता दो लो ये रहा माता मोबाइल का कवर बिजी सिम हाइक के यानी कि ಸಣ್ಣಕ್ಲಂದು ನೀವು ಗೆರಿಜ್ಜಿ ಪಲ್ಲೆ ಗರಡಿ ಜಾತ್ರೆ ಬೈದರು ಎದುರು ಡೆಡ್ಡೆ ಬರ್ತಿರ್ಲಿ ಆಯ್ತು करेक्ट रोहन बिल्डिंग अपोजिट तले मुझे ಪಲ್ಲೆದಲ್ಲ ತೊಂದಿದ್ದೀರಿ ಏರ್ನಂಗಡಿ ಮೆಕ್ಕಲ ತವಕಲ ಫ್ರೆಂಡ್ ಮಲೆ ಗೈಸ್ ನಮ್ಮ ಇಂತ ಟೇಸ್ಟ್ ಮಂತಂದಿಲ್ಲ ರಾತ್ರಿ ಆರು ಬರ್ಪು ಜರಿ ಬಲ್ಲ ಗೈಸ್ ನಮ್ಮ ಡೈರಿ ಅಂಗಡಿ ಇಲ್ಲ ಸ್ವಲ್ಪ ಅದಾದೆ ಲೇಸ್ದ ಚರ್ಮರಿ ಮಂತ್ ಬರ್ತಿರ್ತೆ ಟೇಸ್ಟ್ ಒಂದಲ್ಲ ಅಂಚು ಹೊಡಿ ತಿರುಗು ನೀರ್ತಿಲ್ಲ ಟೇಸ್ಟ್ ಒಂದಲ್ಲ ಯಮ್ಮಿ ಯಮ್ಮಿ ವೀಡಿಯೋ ಬಂತದಲ್ಲ ಎಂಚೊಂಡು ನಾಳೆ ಪಲ್ಲೆ ಗೈಸ್ ನನ್ನರ ಬತ್ತಿನೋಲಿ ಹೊರ ಬತ್ತಿನ ಕೊಡರ ಫ್ರೀ ಬರ್ಪೇರು ಈ ಕೊರ್ಪಡಿ ಅಕ್ಕ ಟೈಮ್ ಅನ್ಕೊಂಡ ನೆಕ್ಸ್ಟ್ ಅಕ್ಕದು ಒಂದು ಲಾಲ್ ಅಮ್ಮ ಅಮ್ಮ ಟೇಸ್ಟ್ ತೊಲೆ ಒಂದು ಚಮಚ ಟೇಸ್ಟ್ ಮಾತಿಯಾರಿ ಅಮ್ಮ ನಕ್ಲೆ ನೀತವಾಗಿ ಇವತ್ತೊಂದು ಬೈದೇರೆ ಬರ ನೀನವಲ್ಲ ನಕ್ಲೆ ನಿಂಗಿಲ್ಲ ಇಷ್ಟ ಸಣ್ಣ ಸಣ್ಣ ಅಂಗಡಿ ಬುಕ್ಕುದಲ್ಲ ಹೆಂಗೆ ಕೊಂಚ ರಿಂಗು ಕಾಲಿಗೆ ಮಾಡ್ಕೊಂಡು ಮಾತ ರಿಂಗ್ ಬಿಸಿ ಎಲ್ಲಕ್ಕಳಂತೂ ಸೈಡ್ಲಿ ಬೋಟ್ ಹೋಯ್ತದು ಬಂದಿಲ್ಲಲ್ಲ ಎರು ಹೋಯ್ತಂದು ಕೊಯ್ಲಕ್ಕ ಪೋಪುಣಿ ಏರ್ನ ಮೇಲಿಗೆ ಬೂರುವಂಗೆ ಗೊತ್ತಿಚ್ಚಿ ಕಮ್ಲಾಗ ಪೋಪು ನಮ್ದು ಮೂಲೆ ಟಾಕ್ ಜನ ಒಂಜಿ ಓಟೆ ಪೋಪೇರ್ದು ಗೊತ್ತಾಗ್ತು ಗೈಸ್ ಒಟ್ರಾಸಿ ಒಂಜಿ ಫೋನ್ ಕುಯ್ ತಿಂಡೆ ಬೈದನಮ್ಮ ಎಟ್ಟೊಂದು ಚಪ್ಪಲ್ ತುಕ್ಕ ಬೇಲದು ಕ್ಯಾಮರಾ ಅಂದುಕಿದ ಮುಗ್ಗಳ ಮುಗ್ಗಿಯಾರಿದ್ದಿ ಇಡೀ ವರ್ಷ ಚಪ್ಪಲ್ ಬ್ಯಾಗ್ ಕೊಡೆ ಗಿಡ ಬರೋದು ಜಾತ್ರೆಗೆ ಮುಳ್ಳ ಚಪ್ಪಲ್ ಇಲ್ಲಡು ಸಂತೆ ಬಣ್ಣದ ಚಪ್ಪಲ್ಗಳು ಅಣ್ಣ ಉದರ್ ಕೊಡೆ ಆಪಲ್ ನೆನಪು ಕೂಡ ಹತ್ತಿದ ಹಡೆ ಬೈದ
ಪ್ಲೇಟ್ ಒಂಜಿ ನಮಗೆ ಬೋಡಿತ್ತು ಎಕ್ಕೊಡೊಂಜಿ ಐಸ್ ಕ್ರೀಮ್ ಅಂಕಲ್ ಎಲ್ಲಾಗ ಬೈದ ಗಮ್ಮತ್ತಿಗೆ ಸ್ವಲ್ಪದ ಗಮ್ಮತ್ತು ಚಿನ್ನು ಉಂದುಲ್ಲ ನೆಕ್ಸ್ಟ್ ಇತ್ತೆ ಐಡಿಯಾ ಮುಲ್ತು ಫುಡ್ ಪುರ ಮಂತ ಇಂకొద్దు ಬಂಜಿ ಜಿಂಜಿದ ಹೋತು ನಾನು ಬಗೆತ್ತೇನೆ ಅಂಕಲ್ ನನ್ನ ಮುಲ್ತುರ್ದು ದಯಪಂಡ 12 ಗಂಟೆ ಒಂದು ಬರ್ತೇನೆ ಬುಕ್ ಅಕ್ಕಾಗ ಬೇಲೆ ಪುರಂಡಿತ್ತೆ ಕಡೆ ಬೊಬ್ಬೆ ಪಾಡ್ರಸರು ಮಂದಲೆ ಬೇಲೆ ಉಂಡು ಪೋಯಿ ನಾನು ತಾಳ್ತೆ ತಂದಿ ಜಾತ್ರೆ ದಯಪಂಡ ತಿಬ್ಬಾರ ಅರ್ಧ ಬಸಿದೆ ತಂದೆ ನಿಕ್ಕೆಲ್ಲ ತುಂತಾರೆ ಸೊ ಹಂಚಾದಿ ತುಲಿ ಕಾಂಡೆ ಬಲೆ ಆ ಕುಳ್ಳು ನಾನೆಲ್ಲ ಪೋಯಿಜ್ಜ ಹಂಚ ಐಕೆ 7 ಗಂಟೆಗೆ ರಾತ್ರಿ ಬಂಡೆ 7 ಗಂಟೆಗೆ ದಾನ ಬೇಗ ಪೋಡ ಕಾಲೇಜಿಲ ಉಂಡು ಹಂಚ ಅದೊಂದು ಲಾಡಿ ಜಾತ್ರೆ ಕಿತ್ತು ಅಂಚ ಸಂತೆ ಅಂತೂ ಬರಬರಿ ಉಂಡು ಎಲ್ಲ ಲಾಸ್ಟ್ ಅಂಚ ದಿನ ಬರಬರಿ ಜನ ಇತ್ತು ಉಲ್ಲ ಎಂತೆಗಳು ಸಾಕಾದ ಪೋತನು ಅನ್ನ ಖುಷಿ ಅನ್ನನೇ ಪುರ ತಿಕ್ಕಂತೀಯರೆ ಆತಿಜಿ ಬುಕ್ ಅವು ಕಾಂಡೆ ಮುಟ್ಟಲ್ಲ ಉಂಡು ಅಂಚ ಐತೆ ನಾನು ಅಪ್ಪಿದ್ದೆ ನಾನು ಎತ್ತನಾಗೆ 8 ಗಂಟೆ ಆಪತ್ತು ಟ್ರಾಫಿಕ್ ಅವು ಪುರ ಹೋಗ್ಕೊಂಡು ತುಳಿ ಅಕ್ಕಡೆ ಕಡ್ದಕ್ಕೆ ಶುರು ಆತು ಒಂಜಿ ಪಾರ್ದಾನ ಅಂಚ ಪೋಯ್ ಸುಬ್ಬ ಎತ್ತ್ಯಾ ಪದ್ರಾಡಾರ ಅಂಡಿತ್ತ ಅಂಚಿಂಚಿ ಡ್ರೆಸ್ ಪುರ ಚೇಂಜ್ ಮಂತ್ ಪುರಾಣ 1 ಗಂಟೆ ಆಪುಂಡು ಉಫ್ ಕರಡಿ ಜಾತ್ರೆ ಭಾರಿ ಖುಷಿ ಅನ್ಫುಲ್ ಎಂಜಾಯ್ ಪುರ ಅಂತ ಬತ್ತ ಕೆಲವು ಐಟಮ್ ಸಂಬಂಧ ತುಂಡೆ ದಾದ ಉಪ್ಪುದ ಭರಣಿ ಅವೇ ಅವು ಪ್ರತಿತಂಡ್ರಿ ಬುಕ್ಕ ತೂತದ ನಮ್ಮ ತಿಬಾರಡಿ ಇತ್ತಿರ ಅಂಚದೆ ಅಂದು ತೊಂಡ್ರೆ ಪೊಚ್ಚಿ ಬುಕ್ಕ ಜಾತ್ರೆನೆಲ್ಲ ಉಂಡತ ಅಂದು ಐಕೋಸ್ಕರ ಮಾತಿತ್ತೇದಾಯ್ದು ಅಂಚದೆ ತಂದು ಬುಕ್ಕ ಓಲ್ ಪಾಡಿಗೆ ಬಿತ್ತಂಜಿ ಸಾರದು ತೊಂದೆ ಒಂದು ಪಾಡಿನಿ ಒಂಜಿ ಪಾಡಿ ಅಂತ ಟಾಪ್ ಹೋಗದು ಅಂಚ ಬಟ್ ನಾನೆಲ್ಲ ಕಮ್ಮಿಗಿತ್ತೇನೆ ಕೆಲವುದಕ್ಕೆ ಜಾಸ್ತಿ ಇಲ್ಲಿತ್ತೇನೆ ಅಂಡ ಅಂಗಡಿ ತೆಪ್ಪಣಿ ಜಾತ್ರೆ ತೆಪ್ಪಣಿ ಅಂಟೆ ಅಂಚ ನಮಗೆ ಬೋರ್ಡ ಲೆಕ್ಕ ತಿಕ್ಕೊಂಡು ಅಂತ ಖುಷಿ ಅವ್ನು ಜನಪಣ್ಣ ಮಸ್ತ್ ಜನ ಇಪ್ತೇರು ರಶ್ ಇತ್ತು ಉಲಯ ಅಂತೂ ಮಸ್ತ್ ರಶ್ ಇತ್ತು ನಾನು ಎಂಗ್ಲೆ ಕೋಟಿ ಜನನೇ ಮತ್ತು ಏರೆ ತಿಕ್ಕಡ ಒಂಜಿ ಭಾರಿ ಖುಷಿ ಅನ್ನ ಅವಳ ಕೈ ತಲಡ್ದು ಪುರ ತಿಕ್ಕಡು ಅಂಜ ಪುರ ತೂದು ಒಂಜಿ ಆಂಕಲ್ಲೆಲ್ಲ ಪೋದು ಉಂಡೋದು ಐತೆ ಬತ್ತ ಜನ ಒಂಜಿ ಫ್ರೆಶ್ ಅಪ್ ಅಂಜೆ ತಿಕ್ಲಿಗ್ಲಿ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಬಾಯ್.